ಕ್ವಾರ್ಟರ್ ಫೈನಲ್ ಬೋಲದಗುತ್ತನೆ పోయింది. ಫಸ್ಟ್ ಆತಿನ ಜತ್ತಿನ ಪೋನೆ. ಓಕೆ. ಆ ವರ್ಷ ಮಿಯಡ್ ಇರುಳಂಚೆ ನಾಡ್ ಎಲ್ಲಿಯಟ್ 125 ಜೋಡಿ ಇರು. ದುಡ್ಡು ದ ನೆಟ್ ನತ್ತೆ ನಿಮ್ ಮರ್ಲ ನೆಟ್ ಇಂಟ್ರೆಸ್ಟ್ ಸ್ಪರ್ಧೆ ಮಾಡ್ಪಡಮನು ಇಂಟ್ರೆಸ್ಟ್ ನಮಗದ ಅಂಚದಲ್ಲ ಇನ್ನೇ ಬೋದು ಮೆಡ್ಲ 11 ಬರಡು ಮೂರು ಅಂಚದಲ್ಲ ಇಂಟ್ರೆಸ್ಟ್ ಕಾಂಪಿಟೇಷನ್ ನಿಮ್ಮ ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳ ನಮ್ಮ ಇಂಟ್ರೆಸ್ಟ್ ಸಾಂಕದು ನಾಲ್ಕು ಗಂಬಲ ಗಿಟ್ಕೊಂಡು ಸಾಂಕೊಂದು ಅದಕ್ಕೆ ಇದೀಗ ಖರ್ಚ ಉಪ್ಪುಣಗ ಕೊಂಚ ಸಾಂಕಿ ಬುಕ್ಕ ಇರು ಗಿಡ ಅವಳ ಅಂಚೆ ಬಂಡ ಎಂಕಳಿಗೆ ಎತ್ತನೇಟ ಎಂಕಳ ಇರುಂಡ ಆತ್ನೇಟ ಎಂಕಳು ಕಂಬಳಾಗಿ ಕೋಪಣಿ ಯಾನ್ ಎದ್ದುಂಡು ಎಂಡಪ್ಪುಣ ಯಾನ್ ಖರ್ಚು ಮಾಡ್ಪೆ ಎಂಕ್ ಮರ್ಲು ಬೋಪಿನ ಎಂಕ್ ಮೇಂಜಿ ಮೆಡ್ಲಾಗಿ ಎಲ್ಲ ಉಂತವೆ ಅಂಚಿನ ಇಂಟ್ರೆಸ್ಟ್ ಮೆಡ್ಲಗದ್ ಬೋಪಿನಗಳ ಅತನ ಪುದಾರ್ ಪೇಪರ್ ಬರಡು ಅತನ ಮೊಬೈಲ್ ಬರಡು ಮಾಡಿ ಬೋಪಿನಗಳ ಎಂಗ್ಲ ಇಂಟ್ರೆಸ್ಟ್ ಎಂಗ್ಲ ದುಂಬುಡಿಂಚನೆ ಇರು ಕುರ್ನಾಡು ದೂಜೆ ಮೇಲೆ ಒಲ್ಪಡದ ಈರ್ ಕಾಣತ್ತನೆ ಕೊಂಡಣದ ನಾರಾಯಣ ರೇಕುಲ್ನ ಅವು ಜೂನಿಯರ್ ಡಿಪ್ನ ಕಾಣತಾರ ಅಂದ ಕೊಂದ 4 ಹೊರಟಿತ್ತು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ರತ್ವ ನಿಪ್ನ ಮಾತಾ ವೀಕ್ಷಕರಲ್ಲ ನಮಸ್ಕಾರ ವೀಕ್ಷಕರೇ ನಮ್ಮೈನಿ ಕುರ್ನಾಡು ಗುತ್ತುಲ್ಲ ನಮ್ಮೊಟ್ಟಿಗೂ ಕುರ್ನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕರು ಹೇಳರು ಬಾರಿಯಾದ ವರ್ಷ ಹಿಡ್ದು ಕಂಬಳ ಕುಟ್ಟಡು ಪಾಲು ಪಡೆದು ಎರ್ಲೇನು ಕಟ್ಟದು ಸ್ಪರ್ಧೆ ಮಲ್ತನ ಬರಂದಿಲ್ಲರು. ನಮಸ್ಕಾರ ಸರ್. ನಿಖಿಲೊಂಜಿ ಕಂಬಳದ ಇತಿಹಾಸ ಈ ಕುರ್ನಾಡು ಗುತ್ತದ ಕಂಬಳದ ಇತಿಹಾಸ ಪನ್ಪುನ ಐದು ದುಂಬು ಈ ಕುರ್ನಾಡು ಗುತ್ತು ಬಂದಿಕ್ಲ ಗುತ್ತದ ಇಲ್ದಕ್ಲ ದಾಯ್ತ ಐತ ಬಗ್ಗೆ ಪನ್ಪುನ ಕುರ್ನಾಡು ಗುತ್ತು ಪಂಡ 4 ಒಂಜಿನ ಇಲ್ಲ ಗೊತ್ತಿಲ್ಲ 4 ಗ್ರಾಮ ಒಂಜಿನ ಇಲ್ಲ ಬೊಕ್ಕ ಇಂಕ್ಲ ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನ ಆಯ್ತ ಪ್ರಧಾನ ಇಂಕ್ಲು ಮುಕ್ತೇಶ್ವರ ಬೊಕ್ಕ ಮುಲ್ಪ ಕುರ್ನಾಡು ಗೃಹ ದೇವ ಅಲ್ಲೇ ಒಂದು ಪುರ ವೈಟ್ ಕೋರಿ ಉಂಡದೆ ಅವು ಐಕ್ ಬರ್ಪಿನ ಐಕ್ ಈ ಫಿಟ್ಸ್ ಪೂರ ಸ್ಟಾರ್ಟ್ ಆಗ್ತದೆ ಆಕಲಿಗೆ ಜೋಕಲಿಗೆ ಕೋರಿ ಬಿಡ್ಬೇಕು ಕೆಲವು ಕ್ರಮ ಪೂರ ಉಂಟಾಯ್ತು ಪಂಡ ದೈವದ ನುಡಿ ಉಂಡು ಘಟ್ಟದ ಬರಿದ್ದು ಸಮುದ್ರ ಬನಿ ಮುಟ್ಟ ಅಂತ ಘಟ್ಟದ ಬಡಿ ಹಿಡಿದು ಸಮುದ್ರ ಬನಿ ಮುಟ್ಟ ಅಂತ ಆಡೆ ಬಿಟ್ಟ ಏರಿಯಾ ಅದು ಆ ಫಿಟ್ಸ್ ದ ಪ್ರಾಬ್ಲಮ್ ಇತ್ತು ನಕ್ಲು ಪೂರ ಮೂಲ್ ಬರ್ತದ ಎನ್ನ ಪೊಪ್ಪ ಉಪ್ಪುನಾಗ ಕುರ್ನಾಡು ಗುತ್ತ ರಾಮಾಯಣ ಇಕ್ಕದು ಉಪ್ಪುನಾಗ ಮುಲ್ಪ ಬತ್ತ ಕುಲ್ಲು ಅಂತೇಳಿ ಜನಕುಲು ಅವು ಕೋರಿ ಬಿಡ್ದ ಅದಕ್ಕೆ ಎಣ್ಣೆನೆ ಇದೀಪಲ ಕ್ರಮ ಪೂರ ಉಂಟು ಐಕ್ ಬತ್ತಿ ಮುಲ್ಪುಲ್ಲುದು ಮುಲ್ಪಣಿ ಇಲ್ಲ ವನಸ್ಪುರ ಮತ್ತು ಮಣದಾನಿ ಕಾಂಡೆ ಬತ್ತೊಂದು ಕೋಪಿನ ಕ್ರಮ ಪೂರ ಅಂಚ ಅವು ಐತೆ ಎಂಕಲ ಕುರ್ನಾಡು ಗುತ್ತ ಬಂಡಾರಮನೆ ಬಂಡ ಇಂಕಲ ಗ್ರಹ ದೈವದ ಬಂಡಾರ ಪುಣಿ ಮೂಲೆ ಇಕ್ಕ ನಿಕ್ಲ ಕಂಬಳಡ್ಲ ಕುರ್ನಾಡು ಬಂಡಾರ ಸರಿ ಏತ್ ವರ್ಷದ ಇತಿಹಾಸ ನಿಕ್ಲಿಗೆ ಕಂಬಳ ಗುಡ್ಡಾಡು ಕಂಬಳ ಗುಡ್ಡಾಡು ಒಂಜಿ 17 ವರ್ಷ ಏರಿ ಕಟ್ಟುದಿನ ಫಸ್ಟ್ ಏರಿ ಪಂಡ ಎಂಕಲ್ದ ದುಂಬೆ ಏರು ಇತ್ತು ಅವ ಎಂಗ್ಲ ಇದೆ ಅದ ಉಪ್ಪಣಗನೆ ಮುಲ್ಪೊಂಜಿ 2 ಜೋಡಿ 4 ಜೋಡಿ ಏರು ಅಂಚನೆ ಇತ್ತು ಎಂಕಲ ದುಂಬ ಗುತ್ತ ಇಲ್ಲ ನಾಳೊಂಜಿ ಅಲ್ಪೊಂಡು ಅಂತ ದುಂಬೋಡು ಅಲ್ಪ ದೈವದ ಎಂಕಲ್ನ ಉಜ್ಜಲೇ ಐತೆ ಇಲ್ಲ ಅವು ಗುತ್ತ ಇಲ್ಲ ಮೂಲು ಬೊಕ್ಕ ಎಲ್ಲ ಪೊಪ್ಪ ಕಟ್ಟಿನ ಇದು ಅಂಚ ಮೂಲ ಬಂಡಾರ ಗೃಹ ದೈವದ ಬಂಡಾರ ಪುಣಿ ಮೂಲ ಇಲ್ಲ ಕಟ್ಟಿಯಾರ ಫಸ್ಟ್ ಬಂಡ ಊಟ ಕಟ್ಟಿರೋದಾದ ಫಸ್ಟ್ ಆಕ್ಚುಲಿ ನಮ್ಮ ಲೋಕಲ್ ಏರು ಇತ್ತು ಊರ್ದಾನೆ ಅಪ್ಪ ಒಂತ ಹೆಂಗ ಏರದ ಇಂಟ್ರೆಸ್ಟ್ ಇತ್ತು ತುಂಬೆ ಆತನಿಗೆ ನಮ್ಮ ಶೇಖರ್ ಶೆಟ್ರು ಯಾರು ಒಂದಂತೆ ಮಾಲ್ ಸ್ಟಾರ್ಟ್ ಆಗಲ್ಲ ಅದಕ್ಕ ಮುಳ್ಪೊಂಜಿ ಯಾರ ಬೇ ನಮ್ಮ ಪೊಯ್ಯ ಇದು ಪೋಯ್ದು ಉಮೇಶ್ ಪೊಯ್ಯ ಆಗಂತ ಇರೋ ನಮ್ಮ ಇಲ್ಲ ಬೋಳಿಯಾರ ಪೊಯ್ಯ ಅವ್ ನಮ್ಮ ಸಾಂಕೊಂತ ಅಂಚ ಆಯರ್ಕು ಒಂಜಿ ಬೇತೇನೆ ಆ ಬೊಕ್ಕೊಂಜಿ ಉಮೇಶ್ ಬೋಳಿಯಾರ್ ಗೊತ್ತು ಉಮೇಶ್ ಗಾಂಭೀರ ಆರಣ ಇರು ಹಾಡ್ದು ಹಾನಿ ಕೊದ್ದು ಅವ್ರು ಮೀ ಎರಡು ಗಿಡದೆ ಫಸ್ಟ್ ಸ್ಟಾರ್ಟಿಂಗ್ ಅಲ್ಲ ಅವು ಸರಿ ಆಯ್ತು ಫಸ್ಟ್ ಗೆ ಎಂಕಲು ನಾಡ್ ಎಲ್ಲಿಟ್ಟು ಕ್ವಾರ್ಟರ್ ಫೈನಲ್ ಬೋಲದಗುತ್ತನೆ పోయింది ಫಸ್ಟ್ ಆತಿನ ಜತ್ತಿನ ಪೋನೆ ಆ ವರ್ಷ ಮಿಯಡ್ ಇರುಳಂಚೆ ನಾಡ್ ಎಲ್ಲಿಟ್ಟು 125 ಜೋಡಿ ಇರು ಎಂಕಲು ದುಮ್ಲನ್ ಪೋತಿನ ಮನದಾನಿ ಬೈಯಾಗ ಎಂಕಲಿಗೆ ಕ್ವಾರ್ಟರ್ ಫೈನಲ್ ಆಜಿ ಗಂಟೆ ಎಂಕಲು ಬೋಲದಗುತ್ತನೆ ಅಂಚ ಒಂದು ಇಂಟ್ರೆಸ್ಟ್ ಬರ್ತದೆ ಸ್ಟಾರ್ಟ್ ಗತ್ತೆ ಬೊಕ್ಕ ನೆಕ್ಸ್ಟ್ ರೌಂಡ್ ಗಾನೆ ನೆಕ್ಸ್ಟ್ ಕಂಬ್ಲಗಾನೆ ಎಂಕ್ಲಿಗೆ ಅವು ಬೋಲಿಯರ್ ಗುತ್ತದ ಇರು ತಿಕ್ಕಿಚಿ ಬೊಕ್ಕ ಎಂಕ್ಲೊಂದು ಪರ್ಚೇಸ್ ಮಾಡ್ತಾ ಅವು ಆಯ ಕಂಬ್ಲಾಗ ಪೋಪ್ಲಾಗ ಮತ್ತೆ ಬಾಬು ಬಂಡದ ಬೊಲ್ಲೆಯರು ಸಾಲತುದೊಂಜಿ ಮೇರ ಪೂಜಾರ್ಲೆನ ಅವು ಮೇರ ಉಮೇಶ್ನ ಎರುಕು ಪಾಡ್ದು ಅವು ಬಾರಿ ಪಾಡ್ದ ಪೊಯ್ಯದಾರ್ಲ ಎರುಕು ಅವು ಒಂಜಿ ವರ್ಷ ಸಾಧಾರಣ ಪೂರೆಟ್ಲ ಸೆಮಿ ಕ್ವಾರ್ಟರ್ ಇಂಚನೆ ಹೋದು ಬೊಕ್ಕ ಕೆಲವು ಸರಿ ಕೈಟ್ ಓರಿದ್ದು ಅಂಚ ಪೂರ ಅದೇ ಅಂಚ ಮಸ್ತ್ ಐದು ಬೊಕ್ಕ ಸ್ಟಾರ್ಟ್ ಆಡ್ ನಮ್ಮ ಜಾರಿ ನೆಟ್ ಕಂಬಳದ ಕೈಯರ ಜೊತೆ ಸ್ಟಾರ್ಟ್ ಮಾಡ್ತಾ ಬೆಲ್ವ ಹಿಡಿದ್ರೆ ಅಡಿಯರು ಹೋದ ಮತ್ತೆ
ಕಂಜಿಲ ಎಡ್ಡೆ ಎತ್ತರ ಅಡ್ಲ ಅವು ಸಾಂಕದ ನೆಕ್ಸ್ಟ್ ಐನೂರ ಬಲ್ಲಡ್ಲ ಅವರ ನಾಯ್ಡು ಪುರ ಗಿಡದ ಬೊಕ ಆಯ್ತು ಒಂಜಿ ಇಯರ್ಕು ಎಂಕ್ ಒಂಜಿ ಮೆಡ್ಲ್ ಆತು ಓಕೆ ಮೆಡ್ಲ್ ಆತುಂಡು ಒಂಜಿ ಮೆಡ್ಲ್ ನಾಯ್ಡು ಎಲ್ಲಿಟ್ಟು ಕಟ್ಪಾಡಿದ ಆತು ಓಕೆ ನಮ್ಮ ಪುದರ್ಡೆ ಫಸ್ಟ್ ಮೆಡ್ಲ್ ಅವು ಐಬಕ ಐದು ಬೊಕ ಅವುಲ ಅವು ಇದಂಗೆ ಬಲ್ಲೆ ಇರುಪುಣ ಅವು ಸೀನಿಯರ್ ಆಡ್ ಅವಲ ತುಲ ಸೀನಿಯರ್ ಆಡ್ ಸೀನಿಯರ್ ಗಿಡ ಸ್ಟಾರ್ಟ್ ನಾಯ್ಡು ನಾಯ್ಡು ಮಲ್ಲೆಡ್ಲ ಗಿಡ ಬೊಕ್ಕ ಸೀನಿಯರ್ ಬರ್ತಾರೆ ತುಂಬ ಜೂನಿಯರ್ ಇದ್ದಾರೆ ಜೂನಿಯರ್ ಒಂಜಿ 4 ವರ್ಷ ಗಿಡ 4-5 ವರ್ಷ ಗಿಡದ ಬೊಕ್ಕ ಸೀನಿಯರ್ ನಾಯ್ಡು ಮಲ್ಲೆಡ್ ಸೀನಿಯರ್ ಗಿಡ ಸ್ಟಾರ್ಟ್ ಮಾಡ್ತಾರೆ ಬೊಕ್ಕ ಬಲ್ಲದ ಮಲ್ಲೆಟ್ ಇತ್ತು ಲಾಸ್ಟ್ ಇಯರ್ ಬಿಫೋರ್ ಲಾಸ್ಟ್ ಇಯರ್ ಒಂಜಿ ವರ್ಷ ಸ್ಟಾರ್ಟ್ ಮಾಡ್ತಾರೆ ಇತ್ತೆತ್ತನ ಇರು ಅವು ಕೊಂಡಣ ನಾರಾಯಣ ಬೈಕಲ್ ಪಂಡದು 6 ತೊಂದೇರು ಎಡ್ಡೇರು ಇತ್ತಪ್ಪನ ದೂಜೆ ಅವರ ಕೊಂಡಣದ ನಾರಾಯಣ ಬೈಕಲ್ ಕೊಡ್ತಾರೆ ಎಡ್ಡೇರು ಅಂಚ ಬಾರಿ ಡಿಮಾಂಡ್ ಲೆತ್ತದು ಅಂಚ ಕಾರ್ ಏನ ರಿಕ್ವೆಸ್ಟ್ ಮಾಡ್ತಾರೆ ಕೊರಿಯರ್ ಎಡ್ಡೇರು ಅಂಚ ಅದು ಅವು ಇತ್ತೆ ಅವೇ ಆಯ್ತು ನಾನು ಬಲ್ಲದ ಮಲ್ಲೆ ಆಕ್ಚುಲಿ ಮಲ್ಲದ ಮಲ್ಲೆ ಸುಲಭ ಇತ್ತು ಗೊತ್ತುಂಟು ಕಾಂಪಿಟೇಷನ್ ಉಂಟು ಬೊಕ್ಕ ಆತೆ ಖರ್ಚಿಲ ಉಂಟು ಬೊಕ್ಕ ಮಸ್ತ್ ಉಂಟು ಆಯ್ತು ಅಂಡಲ ಬೊಕ್ಕ ಒಂಜಿ ಅವು ನಮ್ಮ ಪಂಡ ದುಡ್ಡು ನೆಟ್ಟು ಮರ್ಲು ನೆಟ್ಟು ಇಂಟ್ರೆಸ್ಟ್ ನಮಗದಲ್ಲ ಅಂಚದಲ್ಲ ಇನ್ನೇ ಬೋದು ಮೆಡ್ಲ 11 ಅಂಚದಲ್ಲ ಇಂಟ್ರೆಸ್ಟ್ ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳ ನಮ್ಮ ಇಂಟ್ರೆಸ್ಟ್ ಅಂಚಿ ಬಾರಿ ದೂಜ ಬರ್ಪುನ ದುಂಬು ಬರೋ ಪುರ ಇರು ಬತ್ತಿತ್ತು ನಮ್ಮಲ್ಪ ಜರ್ನಿ ಬೊಕ್ಕ ಎಂಕ್ಲು ಇಂಚ ಬಂಡ ಫಸ್ಟ್ ಸ್ಟಾರ್ಟಿಂಗ್ ಪೂರ ಎಂಕಲ್ ಮುಲ್ಪ ಹೋಗಿ ಏಲಮ್ಮ ಏರು ಕಡದ ಹುಡುಕಿದೆ ಏರು ಬಂದ ಸ್ಟಾರ್ಟಿಂಗ್ ಅದು ಗೊತ್ತು ಪೂಜಿ ಪೇರು ನಮ್ಮ ಒಂಜಿ 2 19 ಸಾಂಗದ ಗಿಡ ಅಲ್ಲಿ ಅಂಚೆ ಪುರ ಅಂಚೆನೆ ಒಂದತ್ತದು 4 ವರ್ಷ ಅಂಚೆ ಪುರ ಗಿಡದ ಬೊಕ್ಕ ನಮ್ಮ ನೀರು ಬಂಡವಿ ಆ ಮೋಡೇರು ಬೆಲ್ವಡ್ ಮಾತ್ರ ನೀರು 4 ವರ್ಷ ರೇಸ್ ಮಾಡ್ತಾರೆ ಇದು 17 ವರ್ಷ ನಿರಂತರ ಏರು ಕಟ್ಟಿದಾರ ಒಳ್ಳೆ ಮಿಡ್ಲರ್ 2 ವರ್ಷ ಮಾತ್ರ ಬಿಡ್ತಾರೆ ಒಂಜಿ ಬಿಟ್ಟು ನಮ್ಮ ದೇವಸ್ಥಾನದ ಬ್ರಹ್ಮವರ್ಷ ಟೈಮ್ 2 ವರ್ಷ ಬ್ರೇಕ್ ಮಾಡ್ತಾರೆ ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನ ಆಯ್ತು ಬ್ರಹ್ಮವರ್ಷ ಟೈಮ್ 2 ವರ್ಷ ಬ್ರೇಕ್ ಇರ್ತದೆ ಬೊಕ್ಕ ಪಿರ ಸ್ಟಾರ್ಟ್ ಮಾಡ್ತಾರೆ ಎಂಚೆತ್ತಂడి ಈ ವರ್ಷ ಜರ್ನಿ ಪಂಡ ಏತ್ ಮೆಟ್ ಒಂಜೆ ಮೆಟ್ಲ ಏನೇನ ಒಂಜಿ ಮೆಟ್ಲ ಅದ ಲಾಸ್ಟ್ ಇಯರ್ ಒಂಜಿ ನಮ್ಮ ಈರು ಬಲ್ಲೆಡು ಸೆಮಿಗೆ ಬೋದು ಸಿದ್ಧಗಟ್ಟೆ ಓ ಇಂದು ಅವು ಆಕ್ಚುಲಿ ಎಡ್ಡೆ ಇರ್ತದೆ ನಮ್ಮಂತ ಎಕ್ಸ್ಪೀರಿಯನ್ಸ್ ನನ್ನಲ್ಲ ಯಾವ್ದು ಅವು ಎಕ್ಸ್ಪೀರಿಯನ್ಸ್ ಮಾಡ್ಕೊಂಡು ನಮ್ಮ 14 ವರ್ಷ ಅಂದ್ರೆ ನಾವು ಏತ್ ಕಾಲತ್ತೆಲ್ಲ ಕಲ್ಪನೆ ಏರು ಸೆಟ್ ಆವಡು ಮೇನ್ ಅದು ಮುಗಿಲ್ ಪಂಡ್ರೆ ಅಂಚೆ ಏರು ಆಕ್ಚುಲಿ ಎಡ್ಡೆ ಇರ್ತದೆ ಮತ್ತೆ ಜಾಕಿ ನಕಲ್ ಮತ್ತೆ ಕೊಂಡ ಕರೆಕ್ಟ್ ಬೋಡತ್ತೆ ಎಡ್ಡೆ ಒಂಜಿ ಫೈಟ್ ಮಾಡ್ಕೊಳ್ಳಿ ಬಂದೋಲಿ ಆ ಕೊಡ್ತದೆ ಬೊಕ್ಕ ಅವೇ ಒಂಚೂರು ಏರು ಪಾರಿಬಿಟ್ಟಿಗೆ ಮಸ್ತ್ ಜನ ಪಂಡ ಬರ್ಪುಣ ಮಸ್ತ್ ಜನ ಹೋಗ್ಲಿ ಆಯ್ಕೆ ಅಂಚೆ ಬಾಡ್ಗ ಇಂಚ ಮಲ್ಪುಗ ಬಂಡದು ಕನ್ಫ್ಯೂಸ್ ಕನ್ಫ್ಯೂಷನ್ ಪ್ರಾಬ್ಲಮ್ ಅದು ಒಂಚೂರು ಅವು ಆಕ್ಚುಲಿ ನಾವು ನಮ್ಮದು ಏರ್ಕು ಬೆಲ್ವಾಯಿ ಕಂಡಿಗೆ ದಕ್ಕಲ ಏರ್ಕು ಮೂಲೆ ಸಾಂಕದಿತ್ತೆ ಎಲ್ಲ ಇಡೀ ವರ್ಷ ಗಿಡ ಎಲ್ಲ ಕೊಂಡಿದ್ದೀವಿ ಕೊಂದು ಗಿಡ ಅಲ್ಲೇ ಸಾಂಕದು ಅವು ಆಟಿಡ್ ದುಂಬಿ ಬದವತ್ತಿತ್ತೆ ಆತ ವರ್ಷಕ್ಕೆ ಆ ಸಮಯ ಸಾಂಕದ ಶೋಕ್ ಇತ್ತು ಫೈಟ್ಲ ಮಂದನ್ ಅವು ಬೊಕ್ಕ ಲಾಸ್ಟ್ ಮಿಸ್ಟಿಗ ನಾವು ಊರಲ್ಲಿ ಪಂಡದು ಬಂದ ವಂಚ ಬರ್ನು ಇಂಚ ಬರ್ನು ಅಂಚ ಬೊಕ್ಕ ಕಡೆ ಬಿಟ್ಟದ ಬೊಕ್ಕ ಬೇತೆ ಬೇತೆ ಪಾಡ್ದೇರು ಇದು ಈತ್ ವರ್ಷಲ ಒಂಜಿ ಮೆಡ್ಲ್ ಜಾಸ್ತಿ ಹಾಯ್ಜಂಡಲ್ಲ ಪ್ರತಿ ವರ್ಷ ಪಾರ್ಟಿಸಿಪೇಟ್ ಅವೇ ಮಲ್ಲ ವಿಷಯ ಮನ್ಪೆ ಒಂಜಿ ಮರ್ಲಿ ಮೆಡ್ಲ್ ಆವಿಜಂಡಲ್ಲ ಮರಳಿ ಯತ್ನ ಮಾಡು ಮರಳಿ ಯತ್ನ ಮಾಡು ಬೊಕ್ಕ ಇಂಕುಲ ಅಂಚಿನ ಜಾತ್ರೆ ನೇಮ ಬರೈತನ ಮಾತ್ರ ಪೋಪು ಜೋಪುಟ್ಟು ಮಾತ ಕಮ್ಲ ಆಲ್ಮೋಸ್ಟ್ ಪೋಪು ಆಲ್ಮೋಸ್ಟ್ ಸಾಧಾರಣ ಓಲು ಕಮ್ಮಿ ಬಾರಿ ಕಮ್ಮಿ ಒಬ್ಬ ಜನ ಒಲ್ಪಲ್ಲ ಬಾರಿ ಕಮ್ಮಿ ಲಾಸ್ಟ್ ಅಲ್ಲಿ ಒಂಜಿ 5 ಕಂಬಳದನ್ನು ಪೋತು ಜನ 22 ಕಂಬಳ 5 ಕಂಬಳ ಪೋಯ್ 17 ಕಂಬಳ ಪೋತಾರೆ ಎಂಕೊಂಜಿ ಅಂಚೆ ಬಣ್ಣ ಇದು ವರ್ಷ ಸಾಂಕದು 4 ಕಂಬಳ ಗಿಡ ಸಾಂಗ್ ಬಂದ ಅದಕ್ಕೆ ಇದೀಗ ಖರ್ಚ ಉಪ್ಪುಣಗ ಕೊಂಚ ಸಾಂಗಿ ಬುಕ್ಕ ಏರು ಗಿಡ ಅಂಚೆ ದಾದ ಕಲ್ತಾರೆ ಈ ಕಂಬಳ 17 ವರ್ಷದ ಅನುಭವ ಆಯ್ತಾ ಕಲ್ತಾರೆ ಮೇನ್ ಅದು ಕಂಬಳದ ಅನುಭವ ಅಂಚಿನ ವಿಷಯದಲ್ಲ ದುಡ್ಡು ಖರ್ಚಿದ ಮಾತ್ರ ಅನುಭವ ಬೊಕ್ಕ ಆಯ್ತಲ್ಲ ಜನಕ್ಕೆ ನಮ್ಮ ಬಡ ಅನುಭವ ಮಲ್ಪನ ಅಂಚದಲ್ಲ ಐತಿ ಅಂಚಿನ ಆತ್ಮನ ವಿಶೇಷದಲ್ಲ ಐತಿ ಅಣ್ಣದು ಏರು ಸೆಟ್ ಆವಡು ಗಿಡಪನ ಐಟ್ ಉಂಟು ಐಟ್ ಮಸ್ತ್ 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 ದೇಪಂಡ ಏರಿಯಾಗ ಕರೆಕ್ಟ್ ಸೆಟ್ ಮಂತನೇ ಮೆಡಲ್ ಬರ್ತಿರಲ್ಲ ಸಾಧ್ಯತೆ ಅಂಚ ಇದರಿಂದ ನಾತು ಸುಲಭ ಇದ್ದು ಅವಳ ಇತ್ತದ ಕಾಂಪಿಟೇಷನ್ ಎಂಚಲ ಸಾಧ್ಯತೆ ಅಣ್ಣ ಒಂತೆ ದುಡ್ಡು ಇತ್ತ ನಕಲು ಒಂತೆ ತಾಕತ್ ಇತ್ತ ನಕಲು ಪೂರ ಮೆಡಲ್ ಹತ್ತು ಅಂತೇರು ಇತ್ತಂಚಿ ಇತ್ತೆ ಒಂಜಿ ದುಡ್ಡಿತ್ತನ್ನ ಏರು ಇಜ್ಜಿ ಮೇನ್ ದುಡ್ಡಿತ್ತಲ್ಲಿ ಏರು ಇಜ್ಜಿ ಏರು ದಿನಗಳೇ ದುಡ್ಡು ಇಜ್ಜಿ ಅಂಚೆ ಪೂರ ಕೆಲವು ಉಂಡು ಅಂಚಿನಂತೆ ಬೊಕ್ಕ ದುಂಬ ಅಂಚತ್ತು ದುಂಬ ಅಂತ ಫೋರ್ಸ್ ಇತ್ತನಗಳು ಅಂತ ಮೆಡಲ್ ಆವಂತು ದುಂಪುರ ಇತ್ತಂಚದು ಇತ್ತೆ ಇರಾಗ ಸಾಧಾರಣ ಒಂಜಿ
ಒಂಜಿ ಪ್ರತಿ ಇವೆಂಟ್ ಇಡ್ಲ ಮಿನಿಮಮ್ 10 ಎಡ್ಡೆ ಇರ್ಲಿಲ್ಲ ಮಿನಿಮಮ್ ಹೆಚ್ಚ ಉಂಡಿತ್ತೆ ಅದು ಕಾಂಪಿಟೇಷನ್ ಉಂಟು ಅಣ್ಣ ನಿರಂತರ ಸ್ಪರ್ಧೆ ಮಲ್ತೊಂದುಲ್ಲ ಅವು ಎಂಕ್ಲೆಗ್ ಒಂಜಿ ಮರಲು ಉಂಟು ಅಂಚ ಆ ಮರಲಿತ್ರ ಮುಗಿದು ಏರಿ ಸಹಕಾರ ಸಹಕಾರ ಇಲ್ಲ ಸೀದ ಬರ್ಮುಂಡ ಸಹಕಾರ ಇಲ್ಲ ಇರ್ಲಜಿ ಇನಿ ಓಡೆ ಬಿಟ್ಟದ್ ಮೊನ್ನೆ ಟಿವಿ ದಾಖಲು ಬರ್ಪಿರ ಬಡಿದಿವೆ ಕುಡ್ಲಾರ್ದು ಇದನ್ನ ಬರ್ಪದ ಎಲ್ಲರಿಗೆ ಈಗಲೂ ಆಕ್ಚುಲಿ ಉಪ್ಪುಣ ಕುಡ್ಲಾಡಿ ಬ್ಯಾಂಗ್ಳೂರ್ ಫ್ಲಾಟ್ ಉಪ್ಪುಣ നമ്മുടെ ആളെ ಬಂತ ಹೇಟೆ ಮೈದನ ಅಂಚ ಎಂಕಲ್ನ ಮಲ್ಲ ಸಪೋರ್ಟ್ ಮಾಡಲ ಬೇರೆ ಶೇಖರ್ ಶೆಟ್ಟಿ ಆರ್ನ ಪೂರ ನಮ್ನ ಸಪೋರ್ಟ್ ಉಂಟ ಎಂಕಲ್ ಮುಲ್ಪ ಕೇಟರಿಂಗ್ ಮುಲ್ಪ 11 ಪೋಪಿನ್ ಮುಲ್ಪಾಡ್ದೆ ಆರು ಮಲ್ಲ ಕೇಟ ಬಾರಿ ಮಲ್ಲ ಕೇಟ ವನಸ್ಪುರ ರೆಡಿ ಮಂತಂದು ಕೋರಿ ಆ ಒಂದು 11 ಪೋಪಿ ನಾನು ನೆಕ್ಸ್ಟ್ ವರ್ಷ ದಾದ ಪ್ಲಾನ್ ನೆಕ್ಸ್ಟ್ ವರ್ಷ ದಾದಾನ ಮನ್ಪೋಡುದಿಲ್ಲ ಈ ಸರ್ತಿ ಬೊಕ್ಕ ಫಂಡ್ ದೇಪಂಡ ಆತ್ ಪಂಡಿದೆ ಆತ್ ಕಾಂಪಿಟೇಷನ್ ಉಂಟು ಎಂಕುಲು ಉಲ್ಲ ಒಂಜಿ ಸೈಡ್ ಉಲ್ಲ ಖಂಡಿತ ಇಜ್ಜಂದ್ ಫಂಡ್ ಇಜ್ಜ ಎಂಕುಲು ದುಂಬು ಲಾಸ್ಟ್ ಇಯರ್ ಪೂರ ಎಂಕ್ ನೆನಪುಂಡು ಎಂಕುಲು ನರಿಂಗ ನಂಗೆ ಕಂಬಳ ಪೋಯಿನಲ್ಪ ಪಂಡ ನಮ್ಮಕ್ಲೆ ಅಣ್ಣ ಒಂಚಿ ನಮ್ಮಡ ಪರ ಈಚ ಮಾಡಿ ಜನಕ್ಕೂ ಜಾಸ್ತಿ ಲೆಕ್ಕ ಮಾಡಿ ದುಡ್ಡು ಇಡತ್ತೆ ನರಮಣಿಯನ್ನ ಲೆಕ್ಕ ಮಾಡಿ ದುಡ್ಡು ಮಾತ್ರ ಇರ್ತದೆ ಕಾಲಾವು ಅಂಚದ ಪುನಗ ಅಂಚ ಎಂಕಲ್ ಇಂಡೈರೆಕ್ಟ್ ಪಾತ್ರ ಜನಗಳು ಬಲ್ಲದ ಮಲ್ಲೆಡು ಉಂಡಿ ಎಂಕಲು ಎದುರು ಇತ್ತನಲ್ಲ ಅವು ಆತ ಅಂದು ಆತ ನಮ್ಮಂಜಿ ಬಡ ಅಕ್ಕಲ್ಲ ಒಂಜಿ ಸ್ಟೈಲ್ ತಾತ್ಸಾರ ಫನೋಲಿ ಮನೆ ಅವು ನಮಕ್ ದೆಜ್ಜಿ ಅಂಡ ಪಂಡಿ ನಾವು ಅವೇ ದುಡ್ಡು ತಂದು ಅಂಚ ನಮಕ್ ಅಂಚ ಅಪುರ ನಮಕ್ ತಲಜಿ ನಮ್ಮ ಕಾಂಪಿಟೇಷನ್ ಮನ್ಪುಣ ಮನ್ಪೋದೆ ಅವು ಮುಖ್ಯ ಸ್ಪರ್ಧೆ ಒಂಜಿ ಮರಳು ಇತ್ತಂದ್ರೆ ಅಂಚದೆ ಪೋಂಡ ಪೋಪನಿ ಒಂದು ಮೇರೆ ಶೇಖರ್ ಶೆಟ್ಟಿ ಪಂಡದು ಎಲ್ಲ ಬಾರಿ ಆತ್ಮೀಯ ಎಂಕಲ್ ಪಂಡ ದುಂಬು ಎಲ್ಲೆರ ಬಾರಿ ಒಟ್ಟಿಗೆ ಬಾರಿ ಸಪೋರ್ಟ್ ಮಲ್ಪೇರು ಆರಿ ಕಟ್ಟ್ರ ಕಾರಣನೇ ಅದು ಅಜ್ಜೆರಡು ಇತ್ತು ಅಜ್ಜೇರಿ ಬಾರಿ ಎಲ್ಲಿ ಪ್ರಾಣಿ ಏರ್ಟೋಟಿನೇ ಪೋಂತು ಬೊಕ್ಕ ಮೂರು ಪಪ್ಪಪ್ಪನಾಗ ರಡ್ಡು ಜೋಡಿ ಏರಿತ್ತು ಐನ ದಪ್ಪುನ ಐದು ಕೊಂಚ ಗಿಡಪುನ ಕಂಡು ಗಿಡವನ ಅವನಿ ಮರಲಿತ್ತು ಒಂಟಿ ಜೋಡಿ ಗಿಡ ಎಡ್ಡೆ ಇರ್ಲಿತ್ತು ಬೊಕ್ಕ ಮೇಲೆ ಪಪ್ಪಪ್ಪನ ಒಂಜಿ ಏರು ಕೊಣತ್ತೆ ಅಪ್ಪವರ ಕಂಬಳ ಇಂಕ್ಲು ಮೇಲೆ ಪಪ್ಪನ ಕಾಲು ಪೊತ್ತು ಒಂಜಿ ಏರು ಪದಿಯರು ಕಂಬಳ ಏರು ಕೊಂಡಿರುತ್ತೆ ಅಂತ ಮತ್ತೆ ಇಂಕ ದುಂಬೆ ಏರು ಬಂಡ ಬಾರಿ ಇಂಕ ಬಾರಿ ಮೋಕೆ ಇಂಕ ಐಟೊಟಿ ಪೋಪುನ ಮಗ ಇಂಕ ಇಲ್ಲ ಎಂದು ಮತ್ತು ಪೋಪುನ ಇಂಕ ಎಂಚಿನ ಬೋಡ ಐ ಮತ್ತೆ ಪತ್ತೊಂದು ಇಂಕ ಬೋಟ ಮತ್ತೆ ಪತ್ತೊಂದು ಬೊಕ್ಕ ಕಟ್ಟಿ ಅಂಚೆ ಚಾರಿ ಎಷ್ಟು ಕಟ್ಟಿ ಮಾಡ್ತಾರೆ ತ್ಯಾನಿ ಎಷ್ಟು ಕಟ್ಟಿ ಅಂಚೆ ಇದ್ದಿತ್ತು ಆರು ಜನ ಎಂಟು ಜನ ಅಂಚೆ ಇಂಕ ಒಟ್ಟಿ ಪೋಪುನ ಎಲ್ಲಿ ಹೋಗಿ ಇತ್ತ ಮೂಲೆ ಇಂದು ಇಲ್ಲ ಅಂಚೆ ಇಂಕ ಬಾರಿ ಅದ ಸಾಮಾನ್ಯವಾದ ಎಂಚ ಪಂಡ 2-3 ವರ್ಷ ತೂಪೇರು 4 ವರ್ಷ ತೂಪೇರು ನಮ್ಮ ಕಾವಂದನ್ ಬಿಡ್ಪೇರು ಮೆಡ್ಲಾ ಬಂದಂದೆ ಪ್ರತಿ ವರ್ಷ ಕಂಬಳ ಪಪ್ಪನ ಸುಲಭದ ಪಾತ್ರತ್ತು ಕಂಬಳ ಉರಿಪೇರು ನಿಕ್ಲಂಚಿನ ಸಾಕಾರ ಉಂಡು ಮೆಡ್ಲ ಐಜಂಡಲ ಕಂಬಳಗ್ ಪಾಲ್ ಪಡೆಪಾರು ದಾದ ಪನ್ಪಾರು ನಿಖಿಲ್ ನಾಮ ಕಾರಣ ಕಂಬಳ ಜರ್ನಿ ಜರ್ಮನಿ ಬಂಡ ಎಂಕಳಿಗೆ ಎತ್ತನೆಟ ಎಂಕಳ ಇರುಂಡ ಆತ್ನೆಟ ಎಂಕಳು ಕಂಬಳ ಪೋಪಣಿ ಎಲ್ಲಿ ಕಣ್ಣಿ ಉಂಡು ಕಂಜಿ ಕಣ್ಣತ್ತಾರು ಐನ ತಿಂಗಳು ಪ್ರಾಕ್ಟೀಸ್ ಮಾಡ್ತೊಂದುಲ್ಲ ದತ್ತದ ಮತ್ತೆ ಕಾಣೆ ದಪ್ಪುವ ಇದು ಸರಿಯಾಗಿ ಐತೋಟಿ ಐನ ಕಟ್ಟುವ ಈಗ ಅಂಡ ಒಂಜಿ ಮತ್ತೆ ಸರಿ ಕಟ್ಟಾಂಡ ಐನ ಬರ್ಪಿ ಎಂಕಳು ಕಂಬಳ ಜಪ್ಪಳ ಇಂಚ ಬೆಳಿಪುನು ಮತ್ತು ಕಂಬಳ ಉಂತವನು ಎಂಕಾದ್ರು ಪ್ರಶ್ನೆ ಇದ್ದಿ ಹೇಳ್ತಾ ಅಂದ್ರೆ ಅದು ಹೋಗ್ತದೆ ಇನ್ನು ಎಲ್ಲ ಮೆಟ್ಲ ಹಾಕೊಂಡು ಮಾಡ್ಕೊಂಡು ಧೈರ್ಯ ಸೆಮಿ ಎತ್ ಮಲ್ತಾರ ನಿಖಿಲ್ ಜಂಡ ಸೆಮಿ ಒಂಜಾವೆ ಲಾಸ್ಟ್ ಇಯರ್ ಬಲ್ಲದ ಮಲ್ಲೆಡು ಆಯ್ತ ದುಂಬು ವರ ಒಂಜಿ ಮುಲ್ಕಿಡ್ ಒಂಜಿ ಬಲ್ಲದ ಎಲ್ಲೆಡ್ ಒಂಜಿ ವರ ಒಂಜಿ ಸೆಮಿ ಅದು ಕ್ವಾರ್ಟರ್ ಫೈನಲ್ ಮಾತ್ರ ಅವು ಕೊಲಕೆ ಪೋಯಿನ ಸೆಮಿ ಕೊಳಕೆ ಬಲ್ಲದ ಎಲ್ಲೆಡ್ ಬಲ್ಲದ ಎಲ್ಲೆ ಆ ವರ್ಷ ಪುರಂಚನೆ ಸೆಮಿ ಪಕ್ಕಜಿನ ಕ್ವಾರ್ಟರ್ ಫೈನಲ್ ನಾಯಡಿಂಗ್ ಮಸ್ತ್ ಸೆಮಿ ಹೋಗ್ತ ನಾಯಡಿಂಗ್ ಸಂತೋಷ ಮಸ್ತ್ ಬೋತ ಮಸ್ತ್ ಸಾಧಾರಣ ಆಲ್ಮೋಸ್ಟ್ ಆ ವರ್ಷ ಬಾರಿ ಕಾಂಪಿಟೇಷನ್ ಇರ್ತದೆ ಎಂಜಿನಿಯರ್ ಪಂಡ ಪೂರ ಬೋಲದ ಗೊತ್ತು ಲೊರೆಟ ಅಂಗದ ಕಾಮತ್ ಅಂಚೆ ಪೂರ ಮಲಮಲ ಎಡ್ಡೆ ಇರ್ಲಿತ್ತು ಪೂರ ಆಬಿಡ್ತದೆ ಪೂರ ಮಲ್ಲೆಡೆ ಇರ್ಲಿ ಎಡ್ಡೆ ಇರ್ಲು ಆಕಳು ಪೂರ ಇರ್ತದೆ ಆಕಳು ನೋಡಿ ಬಾರಿ ಫೈಟ್ ಇತ್ತು ಆಬಿಡ್ತು ಸೆಮಿ ಎಲ್ಲ ಕ್ವಾರ್ಟರ್ ಫೈನಲ್ ಮೂರು ಉಬಾರ್ ಲಂಚ್ ಸೆಮಿಕ್ಕೆ ಹೋಗಿ
ఆయన మళ్ళీ ఫైట్ సార్లే పోతుంది అప్పకు కూడా పోలా 20 ಅಕ್ಲೋಟು ಪುರ ಸ್ಪರ್ಧೆ ಮಾಡ್ತಾರೆ ಅಕ್ಲ ಪುರ ಅಪ್ಪಗ ಇಟ್ಟೆ ಇಂದ ಫಾರ್ಮ್ ತಾಟೆ ಬಟ್ಟಿ ಮಾರು ಧೋನಿ ಬೋಲ್ ಟಾಪ್ ಇತ್ತಲ್ಲ ಕೊಡ್ತು ನಮ್ಮ ಇರುವ ಅಪ್ಪಗಿತ್ತನೆ ಅಪ್ಪಗಿತ್ತಿನ ಒಂಜಿ ಬೊಲ್ಲೆ ಬಾಬು ನಿಕ್ಲ ಫೈರ್ ಇಡ್ಕಂತಾನೆ ಬೆಲ್ಲು ಆಯ್ತು ಹತ್ತತ್ತು ಐದು ಮಂದಿ ಅವರ ಮೇರೆ ಸಲತೋದು ಪೂಜಾ ಬೊಲ್ಲೆ ಅವೊಂಜಿ ಎಲ್ಲೇ ಇರು ಸೈಜ್ ಅಣ್ಣ ಇರ ವಾಯರ್ಕು ಪಾಡ್ನಲ್ಲ ಹತ್ತು ಫೈಟ್ ಫಾರ್ಮ್ ಇತ್ತು ಬಾರಿ ಬಾರಿ ಟಫ್ ಬಾರಿ ಜೋರ್ದೇರು ಅವು ಇವರು ಒಂಜಿ ಮಿಸ್ ಆನಿಕಲ್ಲ ಕೇರ್ಲೆಸ್ ಅದು ನಿಜ ಅವು ಇತ್ತಲ್ಲ ಒಪ್ಪನ ಇರು ಬಾರಿ ಕಾಯ್ತದೆ ಟೆಂಪೋಡ್ ಬಣ್ಣಗ ಅಯ್ಯ ಕಾರ್ ಅಮ್ಮಕು ಟೂಯಿಗೆ ಎಂಕುಡು ಪೋಗಿ ಎಂಕು ತುಂಬು ಬಸಿ ಇತ್ತ ಇರುನಾಗುಡು ಹೊಣದತ್ತೆ ಅವು ಟೂಯಿಗೆ ಅವು ಎದುರೇ ಕುಡಿಗೆ ನಾವು ನಮ್ಮ ಚಮನ್ ಕುಡಿ ಜೌಂಜಿರು ಕುಯಿನ ಬಾರಿ ಇತ್ತೆ ಈರಡಗನ್ನೆ ಎಪ್ಪನ್ಲ ಬೊಚ್ಚು ಕಂಬಳನ್ನ ಆತಂಡ ನಮಕ್ ಅಲ್ಟಿಮೇಟ್ಲಿ ಎಂಡ್ ಆಫ್ ದಿ ಡೇ ದಾದ ಮ್ಯಾಟರ್ ಆಪಂಡ ಬಂದ ಮೆಟ್ಲ ಆತಂಡ ಅನ್ಕೇನು ಜನಕ್ಕಳು ಈ ಜನ ನಮ್ಮ ಇಲ್ಲಲ್ ದಕ್ಲೆ ಪಾತಿರು ಫ್ರೆಂಡ್ಸ್ ನಕ್ಲೆ ಪಾತಿರು ಒಯ್ಕೆ ಕಟ್ಟುವ ಮಾರ ಮೆಟ್ಲ ಪೂಜತ ಆ ಜನಕ್ಕೆ ಮರ್ಲಿ ಪಾತಿರ್ ನಕ್ಲೆ ಅಂಚ ಅಂಚ ಪಾತಿರದಕ್ಕೆ ಅಂತ ಇಜ್ಜಪ್ಪ ನಮಕ್ ಬೊಚ್ಚಿ ಇಂದ ಕಂಬಳ ಅಂದ್ ಆತನ ಅಂಚ ಅಂಚ ಪಾತಿರ ಊರುಡು ಪಾತಿರು ಹೈಯೆಸ್ಟ್ ಊರ್ ದಕ್ಲೆ ಪಣ ಯಾನ್ ಎದ್ದುಂಡು ಎಂಡಪ್ಪಣ ಯಾನ್ ಖರ್ಚು ಮಾಡ್ಪೆ ಎಂಕ್ ಮರಲು ಬೋಪಿನ ಎಂಕ್ ಮೇಂಜಿ ಮೆಡ್ಲಾಜಿ ಎಲ್ಲ ಉಂತವೆ ಅಂಚಿನ ಇಂಟ್ರೆಸ್ಟ್ ಇತ್ತು ಅಣ್ಣ ಊಟಗಳು ಎರಡು ಮಾತಿರು ಎರಡು ಎಲ್ಲ ಇನ್ನು ಮಟ್ಟೆ ಇದಾಯ ಮರ ಬೋಪ ಅಂತ ಕೇಂದ್ರ ಎಲ್ಲ ಹಂಚಿ ಅಣ್ಣಲ್ಲ ಈ ಬೇದ ಜೋಕೊಂಡು ಬರ ಪಕ್ಕನೆ ಚೊರೆ ಮಾಡ್ತಾರೆ ದಾಯ ಮಾರ ಜನಕ್ಕೆ ಅಂಚ ಮಾಮೂಲು ನರಮಣಿ ಇತ್ತು ನತ್ತೆ ಮಾಡ್ಬೋಜಾರ ಜಲಸ್ ಅವು ನರಮಣ್ಣ ಒಂಜಿ ಜನ ಸ್ವಭಾವ ದಳಮಂತಾರೆ ಐನ್ ಬಗ್ಗೆ ನಾವು ಪಾತಿರಲ್ಲ ಅಂಡಲ ಈರೆಗ್ ಬೊಡ್ಚಿನ ಎಂಕ್ ನಾವು ಬಂಡಿದೆ ಎಂಕ್ಲೆ ಬಂಡೆ ಎಂಕ್ಲು ಮೆಡ್ಲಗದ್ ಬೋಪಿನಕಲ ಆತನ ಪುದಾರ್ ಎಂಕ್ಲೆಲ್ಲ ಪೇಪರ್ ಬರೋಡು ಆತನ ಮೊಬೈಲ್ ಬರೋಡು ಮಾಡಿ ಬೋಪಿನಕಲ ಎಂಕ್ಲ ಇಂಟ್ರೆಸ್ಟ್ ಎಂಕ್ಲು ದುಂಬುಡಿಂಚನೆ ಇರ್ಲಿತ್ತು ಎಂಕಲ ಎಲ್ಲೆಡೆ ಬಾರಿ ಇಂಟ್ರೆಸ್ಟ್ ಎಂಕ್ ಎರು ಕಟ್ಟು ಅಂಚ ಅಪ್ಪ ಊರ ಬಂದ ಎಂಕ್ಲ ಹಿರಿಯರು ರಾಮಾಯಣ ಇರ್ತಾರೆ ಅಪ್ಪಗ ಪಾತ್ರನಾಥದ ಕೆಪಾಸಿಟಿ ಪಾತ್ರ ಬೆಂಚ್ ನಮ್ಮ ಇದಕ್ಕೆ ಬೈದ ಮೂಜಿ ಎರ್ಲು ತೋಜೊಂದಿಲ್ಲ ಪರಿಚಯ ಮಲ್ಪಲಿ ದೂಜೆ ಕುರ್ನಾಡದ ದೂಜೆ ಕುರ್ನಾಡು ದೂಜೆ ಮೇಲೆ ಒಲ್ಪಡದ ನಿಕ್ಲಿ ಈರ್ ಕಾಣತ್ತನೆ ನಾರಾಯಣ ರೇಕುಲ್ಲ ಅವು ಜೂನಿಯರ್ ಡಿಪ್ನ ಕಾಣತ್ತಾರ ಕೊಂದರ 4 ಹೊರಟಿತ್ತು ಏತ್ ವರ್ಷ ಅಂಡ ಇಡೆ ಕಾಣತ್ತ ಇದಕ್ಕೆ ಒಂದು 3 ವರ್ಷ ಎಂಚೆಂಬೆ ಬುಡಿಯರ್ನ ಗಿಡಯರ್ನ ಬುಡಿಯರ ಆಮೇಲೆ ಮತ್ತೊಂದು ಬುಡಿಯರ ಉಳ್ಳಾಡ್ಲ ಬುಡಿಯರ ಬುಕ್ಕ ಮ್ಯಾನ್ ಮತ್ತದು ಗಿಡಯರ ಅಂಚ ಆಗ ಒಂದು ಅಡ್ವಾಂಟೇಜ್ ಬಂಡ ಇರ್ನ ಮಲ್ಲ ಇರಟು ಅಂಚ ದಿಕ್ಕು ಜೋಲ ಒಂದ್ ಸೈಡ್ ಬುಡಿಯರ ಐದಿನ ಒಂದ್ ಸೈಡ್ ಗಿಡಯರ ಅಂಚ ಬರ ದಿಕ್ಕೊಂಡು ಒಂದು ಅಂಚ ಮತ್ತೊಂದು ಗಿಡಯರ ಹಾಕೊಂಡು ಉಳ್ಳಾಡ್ದು ಬುಡಿಯರ ಹಾಕೊಂಡು ಮತ್ತೊಂದು ಬುಡಿಯರ ಎಡ್ಡೆ ಇರು ಅಂಚಂಡ ಜತೆ ಸಮ ಕಟ್ಟು ದಿಕ್ಕದಿ ಬುಕ್ಕವೇ ಬಂಡತೆ ಅವು ಇತ ಆಗಿತ್ತು ಜೊತೆ ಮಾಡ್ಬೋಣ ಎಂಕುಲ್ಲ ಆತೆ ಬಣ್ಣ ಆತ ಎಡ್ಡೆ ಮಾಡ್ಬೇಕು ಕಷ್ಟ ಎಂಕುಲ್ಲ ಅಂಚ ಜಾಯಿಂಟ್ ಅದು ಎಲ್ಲ ತಿಕ್ಕಿರ ಅಂಚ ಗಿಡ ಉಳ್ಳೇರು ಚೆನ್ನಾಗಿ ತಿಕ್ಕು ನಮಕ್ ನಮ್ಮ ಕೇರ್ನಕ್ಕಲು ಉಳ್ಳೇರು ಅಂಚ ಪೊಯ್ಸರ್ತಿ ಕೊಂಡೊಟ್ಟು ಗಿಡದಿತ್ತಾರು ಅಣ್ಣನ ಎರ್ಕು ಬಂಡ ಬೋಲದಾರು ಬಂಡ ಅಣ್ಣ ಫಸ್ಟ್ ಹೆಂಗ್ ಪರಿಚಯ ಸೀದಾ ಪರಿಚಯ ಇದ್ದಾನೆ ಬೋಲದಾರು ಬಂಡದು ಪಡೆದಿತ್ತ ಕಂಬಳ ಬಂದ್ ಗಿಡ ಅಂಚ ಕಡಪಡಿದಿತ್ತ ಇಲ್ಲದಿದ್ದು ಕುಲ್ನ ಕ್ರಮ ಇತ್ತು ಇಡೀ ವರ್ಷ ತಾಂಗಿನ ಗಿಡ ಕಂಬಳ ಇತ್ತು ಗಿಡ ಒಂದ್ ಅಂಚಿನ ಹೊಲ ಇತ್ತಿನ ಮಾತ್ರ ಗಿಡ ಜಾತ್ರೆ ಗಿಡ ಒಂದ ಕಮ್ಮಿ ಎಂಬಿ ಜೂನಿಯರ್ ಮೆಡಲ್ ಆದಿತ್ತನ ಮೆಡಲ್ ಆದ ಮೆಡಲ್ ಜೂನಿಯರ್ ಫೈಟ್ ಬಂತಂತೆ ಸೆಮಿ ಊಟ ಪೋಂತೆ ನಾನು ಮೆಡಲ್ ಆದ ಮೂರನೆಲ್ಲ ಸೆಮಿ ಬರ್ತದೆ ಲಾಸ್ಟ್ ಡೇಟ್ ಸಿದ್ಧಘಟ್ಟ ಸೆಮಿ ಜೋಡಿ ಹೋಯ್ತು ಅವು ಬೆಳವಾಯಿ ಕಂಡಿಗೆ ಕುಟ್ಟಿ ಬಂದ ಬೆಳವಾಯಿ ನಮ್ಮ ಇಲ್ಲಲ್ಲಿ ಇತ್ತು ನಾವು ಕಂಡಿಗೆ ಕುಟ್ಟಿ ಆತಿಂಗೊಂಡು ಮೂಲೆ ಇಲ್ಲಲ್ಲಿ ಇತ್ತು ಮೂಲೆ ಮೂಲೆ ಡಿಸೈಡ್ ಆಗ್ತದೆ ಸಾಂಕೊಂದಿಲ್ಲ ಏರು ಮಲ್ಲ ಎರಡು ಬಾಕ್ಲೆಲ್ಲ ಬೋರ್ಡ್ ಹಾಕ್ಲತ್ತೆ ಎರಡು ಬೋರ್ಡ್ ಹಾಕು ಏರನೊಟ್ಟಿಗೆ ಕಮ್ಮಿ ಇಲ್ಲ ಗಿಡ ಹೊಡೋದಿಲ್ಲ ದಪ್ಪೇರು ಶುರು ಮಾಡ್ತಾರೆ ಒಂದು ಏರು ಪದವಾಯ್ತ ಮೇಲೆ ತಾರಿ ಪಾಡಿದ ಪ್ರವೀಣ್ ಶೆಟ್ಟಿ ಬಂದದ್ದು ತಾರಿ ಪಾಡಿದ ಪ್ರವೀಣ್ ಶೆಟ್ಟಿ ದಪ್ಪೇರ ಪದವಾಯ್ತ ಅವಳ ಲಾಸ್ಟ್ ಗಿಡದಿರಕಲ್ಲ ಗಿಡ ರಾಪುಂಡ ಏನೈತೆ ಬಂಡ ಗೊತ್ತಜ್ಜಿ ಇತ್ತೆ ನನ್ನ ತೂಡು ಅಂದ್ರೆ ಐಡಿಯಾ ಉಂಟು ಇತ್ತೆ ನನಗೊಂದು ಗಟ್ಟಿ ಆವಡು ಉಳ್ಳೆ ಸಾಧಾರಣ ಸೈಜ್ ಉಂಟು ನನ್ನಲ್ಲ ಉಳ್ಳಿ ಅನಂತ ಗಟ್ಟಿ ಆವಡು ಗಟ್ಟಿ ಸಾರಿ ಕೊರೊಂದುಂದಾಗಿ ತೂಡು ಎಂಚ ಉಂತು ಎಂದು ಎಂಚ ಬರ್ಪೆ ಬಾಡಿ ಆಯ್ನ ತೂಡು ವೆಯ್ಟ್ ಪೂರ
ಅದೇ ನಮ್ಮ ಇರು ಗಟ್ಟಿ ಇಲ್ಲದೆ ಅಂಚದು ಉಪ್ಪುನ ಗಂಬಿ ಅಂತ ಸ್ಟ್ರಾಂಗ್ ಆಯ್ತಿಂದ ಕಷ್ಟ ಎಂಬೆ ಸ್ವಭಾವಡ್ ಸೋವಡ್ ಬಜಿ ಪಾಪ ಪಾಪ ಏರೆಲ್ಲ ಪತಂ ಬೋಲಿ ದಾಲ ಉಪದ್ರ ದಪ್ಪೆರದಾಲ ಉಪದ್ರ ఆయన దప్పెర ఉపద్ర ఆయన ముందర శంబుందు పండు ಶಂಭುಂದು 2 ವರ್ಷ ಅಂಡ ಬಾಲೆ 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 ಇತ್ತಲ పేరు ಬರ್ಪೇನ ಅಪ್ಪನ ಬಂಡ ಇನ್ ಮುಲ್ಪನ ನಮ್ಮ ನಮ್ಮ ಇಲ್ಲ ఆయన ಅಲ್ಪಂಜಿ ಇರ್ಮ ಇತ್ತಂಡ ಐನ ಬಂಡ ನಮ್ಮ ಇಲ್ಲಾಲೆ ಪುಟ್ಟದನ ಇಲ್ಲಾಲೆ ಪುಟ್ಟಿನ ಶಂಭುಂದು 2 ವರ್ಷ ಅಂಡ ಹಾಗೆ ದಾದಾನ್ಲ ದಪ್ಪು ನವಿನಿ ಪ್ರಾಕ್ಟೀಸ್ ಅಲ್ಲ ಇತ್ತ ಮುಗ್ಲೊಟ್ಟಿಗೆ ಕಟ್ಟುಂಡ ఆయన ಒಟ್ಟಿಗೆ ಹೋಪಿ ನಡ್ತೋ ಒಂದುಪ್ಪಿ ಮುಗ್ಲ ಇಪ್ಪನ ದಾದಾನ್ಲ ಅಂತ ಹಾಕ್ಲಿಕ್ಕೆ ಬರ್ಪುಂಡ ಅಂದ ಅದು ಇಜ್ಜಿ ఆయన ಕಟ್ಟುಂಡ ఆయన ಮುಗ್ಲೊಟ್ಟಿಗೆ ಕಟ್ಟುಂಡು ರೌಂಡ್ ಬರೋ ಒಂದುಪ್ಪಿ ಸೈಡ್ ಕಟ್ಟೊಂದು మన ಮುಗ್ಲಿನ ಜೋಡಿ ಕಟ್ಟದ ನಾಳೆ ಬಲ್ಲ ಕಟ್ಟದು ఆయన ಒಟ್ಟಿಗೆ ನಡ್ತೋ ಒಟ್ಟು ಮೂಜಿಲ ಆಯ್ಬಿಡಂತೆ ಅಭ್ಯಾಸ ಇದು ದೆಲಕಲ ಪೂರ ಟಚ್ ಇಜ್ಜತೆ ಮಲ್ಗಟ್ಟು ಅವು ನಮ್ಮೊಂಜಿ ಗಿಡವನ್ನ ಏರುತ್ತದು ಫ್ಯೂಚರ್ ಒಂಜಿ ಅದೇ ಚಾನ್ಸಸ್ ಉಂಡು ಅವತ್ತು ಓಡಿದೆ ಪಂಡ ಅಂಚ ಮೂಜಿ ಇರ್ಲಿಲ್ಲ ಅದೇ ನೆಡ್ ದುಂಬ ಮುಲ್ಪ ಮಸ್ತ್ ಇರ್ಲಿ ಇತ್ತ ಅಂಚ 2 ವರ ಅವಿಸು ಈ ಕಿದೇಪ ಕಟ್ಟಿಯಾರು ಒಂದು ಕಟ್ಟದೊಂಜಿ 10-15 ವರ್ಷ ಒಂಜಿ ಕಾಲಡಿ ಏತಿ ಇರುತ್ತೆ ನೋಲು ಒಂಜಿ 7 ವರ್ಷ 7 ಇರುತ್ತ ನಾಳೆ ದಪ್ಪನಿತ್ತು ಅವು ದುಂಬು ಏನ ಪೊಪ್ಪನ ಅಂಚ ಬಲೆ ಇರಿಂಜಿ ಬಲೆ ಎದುರು ಬಲೆ ಏತ್ ವರ್ಷ ಡೋರ್ಲಾರ್ ಮೂಲು 10-25 ವರ್ಷದ ಇಂಚ 10-25 ವರ್ಷದ ಇರು ತೂಪನಾರ್ ಈರೆ ಇರು ಬಾಕಿದ ತೋಟದ ಬೇಲೆ ಪುರ ತೋಟದ ಬೇಲೆ ಐದೊಟ್ಟಿಗೆ ಇರುತ್ತಾ ಚಾಕ್ರಿ ಇರುತ್ತ ಬೇಲೆ ನಾನು ಜವಣಿ ಎಲ್ಲ ಉಳ್ಳೆ ಅಕ್ಕಳ ತೂಪೇರು ಐದೊಟ್ಟಿಗೆ ಇರುತ್ತಲ್ಲ ಮಲ್ಪ ಎಂಚೆತ್ತನ್ ಮುಲ್ಪದ ಅನುಭವ ಇರುತ್ತ ಅಂಕುನಂಜ ಅನುಭವ ಎಂಚೆತ್ತಂಡು ತೊಂದರೆ ಜಾಯರು ಬತ್ತನ್ನೆಲ್ಲ ಸಾಂಕೊಂಡು ದೂಜನ ಬಗ್ಗೆ ಎಂಚ ತೊಂದರೆ ಹೆಚ್ಚಿ ಜೋರ್ ಮಲ್ಪೇನ ಅಂಚದಲ್ಲ ಜೋರ್ ಹೆಚ್ಚಿ ದಪ್ಪರ ಬರ ಇರೆ ಎಂಕ್ಲು ಒಟ್ಟಿಗೆ ನನ್ನ ಜನ ಉಂಟು ರಕ್ಷಿಸ್ಕೊಂಡು ಅಂಚ ಓಕೆ ಸರಿ ಇರೋ ದಿನಚರಿ ಎಂಚೆಪ್ಪುಂಡು ಇರುತ್ತ ಸಾಂಕುನ ದಿನಚರಿ ಎಂಚೆಪ್ಪುಂಡು ಇರುತ್ತ ಕಾಂಡೆ ಕೊಡು ಕೊರ್ಪುನ ಬೊಕ್ಕ ಮಧ್ಯಾಹ್ನ ಕೈಕ್ ಬೈಪಾರ್ದು ನೀರ್ ಕೊರ್ಪುನ ಅಂಚೆ ಎಣ್ಣೆ ಪಾಟ್ನ ಪೂರ ಎಣ್ಣೆ ಪಾಟ್ರೆ ಎಂಕ್ಲು ರೆಡ್ಡಿ ಜನ ಅಲ್ಲ ವಾಯರು ಬತ್ತನಲ್ಲ ಬತ್ತನ ಮುಲ್ಪದೇ ಇರು ನಮ್ಮಡೆ ಬರ ಕಂಬಳಗಳ ಬರ್ಪೇರು ಕಂಬಳ ಕಮ್ಮಿ ಬರ್ಪುಣ ಅದ್ರಿಂದ 5 ತರ ಬರುವಂತೆ ಫ್ರೀ ಅಂತ ಆರಾಮ ಮಾಡ್ಪುಣ ಜನ ಬರ್ಪಿ ಆಯ್ನಾತಿ ಅವ್ರ ಆಗ ಇಂಟ್ರೆಸ್ಟ್ ಬರ್ಪಿ ಯಾನ್ ಬಲ್ಲಂದ್ರ ಅನ್ಪುಜಿ ಆಯ್ ಬರ್ಪುಣಿ ಆಯ್ನಾತಿ ಬರ್ಪಿ ಅವ್ರ ಆಗುಸೇನ ಬರ್ಪಿ ಬರ್ತೇನೆ ಬರ್ಪಿ ಇಜಿನ ಜನ ಬೇತೆ ಇಂಚ ಕಂಬಳದ ಹಾಕುದ ನಾನು ವಿಶೇಷ ಇಂಜಿನ ಅಂತ ಪಂಡ ಓವೇ ಇವ್ರು ಬತ್ತಲ್ಲ ಬರ್ತಿ ಏತೇಜ್ ಒಡೆ ಉಂಟಲ್ಲ ವರಂಜಿ ಒಂಜಿ 2 ವರ್ಷ ತುಂಬರಂಜಿ ನಮ್ಮ ಮೋಡೆ ಇರ್ಕೊಂಜಿ ಬೇರೆ ಅಡ್ಡಿ ಅಂತ ಏರು ಗೊತ್ತ ಬಾರಿ ಜೋರ್ ಇತ್ತು ಅವೆಲ್ಲ ಒರಿ 10 ಅವನ್ ಸ್ಪೆಷಲ್ ಆಯ್ತು ಉದಾಹರಣೆ ಕೈ ತಗೊಂಡು ಅದ್ಪೇರ ಗೊತ್ತು ಕೆಲವು ಜನ ಮನ್ಪಿಗೆ ಅಂಚೆ ಮುಳು ಈಚಟ ಇರ್ಲು ಅಂಚಿನ ಜೋರು ಮಂತಿನ ಇಜ್ಜಿ ವಾಯರ್ಲ ಮಸ್ತ್ ಇರ್ಲಿತ್ತ ಪೂರಾ ಕಂಟ್ರೋಲ್ ಟೈಪ್ ದೇವ್ರ ಇತ್ತಂಟಲ್ಲ ಅಂಚದ ಆವಡ್ ಸೋಮನಾಥ್ ನಾಯ್ಕರೆ ಇದು ಪೂರ್ತ ಪಾತೇರಿಯರು ಒಂಜಿ ವಿಶೇಷ ಅಭಿನಂದನೆ ಇಕ್ ಪಂಡ ಯಾನೆ 2-3 ಸರ್ತಿ ಪಂಡೆ ಕಂಬಳದ ಮಾನದಂಡದ ಆಯ್ತ ಪಂಡ ಮೆಟ್ಲ ಅಂಡಕ್ಕೆ ಮೆಟ್ಲು ಇರಿಗೆ ಒಂಜಿ ಆಯ್ನೆ ಅಂಡಲ ಪ್ರತಿ ವರ್ಷ ಎಲ್ಲ ಏರು ಕಟ್ಟುವಾರ ಅವಳು ಇತ್ತ ಬಳ್ಳದ ಮಲ್ಲ ವಿಭಾಗ ಪೀರ ಪಂಡರ್ ಖರ್ಚು ಕಮ್ಮಿ ಆತಂಡು ನಿರಂತರ ಏರು ಕಟ್ಟೊಂದುಲ್ಲಾರು ಅಭಿನಂದನೆಲು ಈರೇನ ಒಂಜಿ ಪ್ರಯತ್ನಗೆ ಒಂಜೆತ್ತೊಂಜಿ ದಿನ ದೇವೇರು ದೈವಲು ಫಲ ಕೊರಾಡು ಬಂದು ಮಾತಾ ವೀಕ್ಷಕರನ ಪರವಾದ ಎಂಕ್ಲನ ಒಂಜಿ ಹಾರೈಕೆ ನಿರಂತರ ಪ್ರಯತ್ನ ಇಪ್ಪಾಡು ಧನ್ಯವಾದಗಳು.